ಹಾಯ್ ಎವ್ರಿವನ್, ವೆಲ್ಕಮ್ ಬ್ಯಾಕ್ ಟು ಶ್ರೀ ಕ್ರಿಯೇಟಿವಿಟಿ. ಇನ್ನಿತ ವೀಡಿಯೋಡ್ದಾದ ಸ್ಪೆಷಲ್ ಉಂಡು ತೋದುಲ್ಲನ ಇನ್ನಿತ ವೀಡಿಯೋಡ್ಲ ಸ್ಪೆಷಲ್ ಉಂಡು. ಯೂಶ್ವಲಿ ಪೆಪ್ಪರ್ ಚಿಕನ್ಡ್ ಪೂರಕ್ಲ ಮೇನ್ ಇಂಗ್ರೀಡಿಯೆಂಟ್ ಅದು ಎಡ್ಡೆ ಮುಂಚಿನೇ ಪಾಡ್ದು ಮಲ್ಪೇರು. ಬಟ್ ಯಾನ್ ಈ ರೆಸಿಪಿಡ್ ಎಡ್ಡೆ ಮುಂಚಿ ದೊಟ್ಟು ಕೆಂಪು ಮುಂಚಿನ್ಲ ಪಾಡ್ದು ಮಂತೊಂದಿಲ್ಲ. ಬೊಕ್ಕೊಂಜೇನ ಪಂಡ ನಮ್ಮ ಕೋರ್ದು ಕೈಪ್ ಮನ್ಪನ ಯೂಶ್ವಲಿ ಮಸ್ತ್ ಐಟಮ್ ಪಾಡ್ದು ಕೈಪ್ ಮನ್ಪುವ. ನೆಟ್ಟಿಯಾನ್ ಖಾಲಿ ಐನೆಡ್ದಾಜಿ ಇಂಗ್ರೀಡಿಯೆಂಟ್ಸ್ ಪಾಡ್ದು ಮಲ್ತೊಂದುಲ್ಲೆ. ಬಟ್ ಭಾರಿ ಟೇಸ್ಟ್ ಇಪ್ಪುಂಡು. ನೀನು ಎಂಚ ಮನ್ಪುನಂತ ತೂಕ ಪೊಯ್. ನಮ್ಮ ಇನ್ನಿತ ರೆಸಿಪಿಗೆ ಬೋಡಾಯಿನ ಇಂಗ್ರೀಡಿಯೆಂಟ್ಸ್: 1 ಚಮಚೆ ಎಡ್ಡೆ ಮುಂಚಿ, 1 ಚಮಚೆ ಬಡೆ ಸೊಪ್ಪು, ಒಂದು ಮಲ್ಲ ಸ್ಪೂನಾನ ಹಾಫ್ ಸ್ಪೂನ್ ಯಾವು, 1 ಚಮಚೆ ಜೀರಿಗೆ, 4 ಕೆಂಪು ಮುಂಚಿ, ಬೊಕ್ಕ ಒಗ್ಗರಣೆಗೆ ಒಂಜಿ ಮಲ್ಲ ನೀರುಳ್ಳಿ ಮೀಡಿಯಮ್ ಆಂಡ ರಡ್ಡ್ ದೆತೊಂಡ್ಲೆ, ಒಂತೆ ಬೇಸೊಪ್ಪು, ಒಂತೆ ಮಂಜೊಲ್ದ ಪುಡಿಲ ಒಂಜಿ ಅರ್ಧ ಚಮಚದಾತಿ ಯಾವು, ಒಂತೆ ಚಿಕನ್, ಒಗ್ಗರಣೆಗೆ ಬೋಡಾಯಿನಾತ್ ಆಯಿಲ್, ಬೊಕ್ಕ ಟೇಸ್ಟಿಗೆ ಬೋಡಾಯಿನಾತ್ ಉಪ್ಪು. ಇತ್ತೆ ಪ್ಯಾನ್ ಬೆಚ್ಚ ಆತಂಡು ನಮ್ಮ ಪೌಡರ್ ಮಲ್ಪೆರೆ ಬೋಡಾಯಿನ ಸುರುಕು ಕೊತ್ತಂಡ ಏಪಲ ಸ್ಪೈಸಸ್ ಅನ್ನು ಫ್ರೈ ಮಲ್ಪನ ಮಲ್ಲ ಫ್ಲೇಮ್ ಹಿಡ್ದೀವಲ್ಲಿ ಹಾಕಿ ಮೀಡಿಯಮ್ ಹಿಡ್ದು ಫ್ರೈ ಮಲ್ಪಂಡ್ಲೆ. ಇತ್ತೆ ಒಂದು ಆತಂಡು ಸ್ಮೆಲ್ ಬರೋಂದು. ಇತ್ತೆ ನಮ್ಮ ಮುಂದಿನ ಸೈಡ್ ಇದು ಕೋರಿ ಬೇಪೇರೆ ಒಗ್ಗರಣೆ ಕೊಡ್ತಾ. ಇತ್ತೆ ಒಗ್ಗರಣೆಗೆ ಪ್ಯಾನ್ ಬೆಚ್ಚ ಆತಂಡು ಸುರುಕೊಂತೆ ಆಯಿಲ್ ಪಡೋಂಗ. ಇತ್ತ ಆಯಿಲ್ ಬೆಚ್ಚಾಂಡ್ ಸುರುಕು ನಮ್ಮ ನೀರುಳ್ಳಿ ಪಾಡ್ದು ಪೊತ್ತೊಂಗ, ಒಂದು ಗೋಲ್ಡನ್ ಬ್ರೌನ್ ಆಯಿ ಬೊಕ್ಕ ಒಂತೆ ಬೇಸೊಪ್ಪುನ್ ಪಾಡ್ದು ಫ್ರೈ ಮಲ್ತೊಂಗ, ಬೊಕ್ಕ ನಮ್ಮ ಚಿಕನ್ ಅನ್ನು ಮಿಕ್ಸ್ ಮಾಡಿ. ಇತ್ತೆ ಬೇಸೊಪ್ಪನ್ನು ಪಾಡ್ದು ಬ್ರೌನ್ ಆತಂದು ಇತ್ತೆ ನಮ್ಮನೆಗೆ ಕೋರಿ ಮಿಕ್ಸ್ ಮಾಡ್ತದ್ದು ಮಂಜೊಲ್ದ ಪುಡಿ ಪಾಡ್ದ. ಒಂತೆ ಒಂಚಿ ಕಾಲು ಲೋಟದಾತ ನೀರು ಪಾಡೋಂಡ ಯಾವು, ಒಂತೆ ಉಪ್ಪು ಪಾಡೋಂಗ, ಇತ್ತೆ ಒಂದು ಬೇಯಡ್ ಅದ ಮುಟ್ಟ ನಮ್ಮ ಪೌಡರ್ ರೆಡಿ ಮಾಡ್ತದ. ಪೌಡರ್ ರೆಡಿ ಆಂಡ್ ನಾನು ಮುಂದೇನು ಚಿಕನ್ ದೊಟ್ಟು ಮಿಕ್ಸ್ ಮಾಡ್ಕ.
ಪಾಡ್ದ ಇತ್ತ 2 ನಿಮಿಷ ಆತಂಡು ಒಂಜಿ ಲೋಟ ನೀರು ಪಾಡೋಣ. ಉಪ್ಪು ಕಮ್ಮಿ ಇತ್ತಂದು ಪಂದಾಡ ಒಂತೆ ಪಾಡುಂದ್ರೆ ಮತ್ತೆ ಕೂಡ ಒಂಜಿ 3-4 ನಿಮಿಷ ಬೇಯಡು. ಬೇಯನಾಗ ಲೋ ಫ್ಲೇಮ್ ದೆದಿಲೆ ಬೇಯ್ದನ ತೂಕ ರೆಡಿ ಆತ ಮುಂದು ನಿಕಲೆಗ್ ಒನಸ್ತ ಬರಿಟ್ ತಿಂಡ್ರೆಗ್ ನನಲ ಡ್ರೈ ಬೋರ್ಡ್ ಪಂದಾಣ ನಿಕಲ್ ನನಲ ಡ್ರೈ ಮನ್ಪೊಲಿ ಅವೇ ನಿಕಲೆಗ್ ಬಯ್ಯ ಚಪಾತಿ ಪರೋಟ ಅಂಚಿನೈತ ಒಟ್ಟು ತಿನ್ನೋಡು ಪಂದಾಣ ಇಂಚ ಗ್ರೇವಿ ಎದಿಯುಡಿ ತೂವನಗನಿ ಗೊತ್ತಾಂದಿಪ್ಪು ನಿಕಲಿ ಬೌಲುಡ್ ಪಾಡೋನ್ಗ ಒಂದು ಮಲ್ಪೆರೆ ಏತ್ ಈಸಿಯ ಆತೆ ಟೇಸ್ಟ್ ಲೆಪ್ಪುಂಡು ನಿಕಲ್ ಟ್ರೈ ಮಂತು ತೂಲೆ ಓರ. ಬೊಕ್ಕ ಎಂಚ ಆತಿನ್ ನಮ್ಮ ಪೆಪ್ಪರ್ ಚಿಕನ್ ರಿಯಲಿ ಮಸ್ತ್ ಟೇಸ್ಟ್ ಹಾಕೊಂಡು ಓರ ಟ್ರೈ ಮಂತು ತೂಲೆ ಇಂಗ್ರೀಡಿಯೆಂಟ್ಸ್ಲ ಬಾರಿ ಕಮ್ಮಿ ಮಲ್ಪೆರೆಲ್ಲ ಮಸ್ತ್ ಈಸಿ ಟ್ರೈ ಮನ್ಪುಲೆ ಮಂತದು ಎಂಚ ಆಣ್ಪನ್ನ ಒಪಿನಿಯನ್ ನಿಂಕ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮನ್ಪುಲೆ ಅಂಚನೆ ನನ್ನ ನೆಕ್ಸ್ಟ್ ವೀಡಿಯೋಸ್ ನಿಕಲಿಗೆ ಆಟೋಮೆಟಿಕ್ ನೋಟಿಫಿಕೇಶನ್ ತಿಕ್ಕೆರೆಗ್ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಕುಡೊಂಜಿ ಎಡ್ಡೆ ರೆಸಿಪಿ ತೊಟ್ಟು ಬರ್ಪೆ ಅದ ಬಿಟ್ಟ ಬಾಯ್.